ಹಾಯ್ ನಮಸ್ಕಾರ ಮತ್ತೆ ರೆಗ್ಲಾ ಹೆಂಚೊಲ್ಲರು ಏನಮ್ಮ ನುಂಗೆಲ್ ಬಲ್ಯರ್ನ ಗೆಂಡುಡು ಕಾಯದು ಐತ ಒಂಜಿ ಚಟ್ನಿ ಮಲ್ಪುನ ತೂಕ ದುಂಬುದ ಕಾಲಡ್ ಮಾತಗೆ ಖಾಲಿ ಬಲ್ಯರ್ನ ಗೆಂಡುಡು ಕಾಯದು ಐತ ಮಿತ್ತು ತಾರದೆನ್ನೆ ಹೊರೆಂಕದ ಐಟೆ ಗಂಜಿ ಒಣಸ್ ಮಲ್ತೊಂದಿತ್ತಿರ್ಗೆ ಇನಿಯನು ಅಂಚನೆ ಗೆಂಡೆಡ್ ಕಾಯದು ಐತ ಚಟ್ನಿ ಮಲ್ಪುನಲ್ಲ ತೋಜವೆ ಬಲೆ ಎಂಚಂಡ ತೂಕ ಎಂಚ ಮಲ್ಪುನ್ ಪಂದು ತುಲೆ ಸುರುಕ್ಯಾನ್ ಮುಲ್ಪೊಂತೆ ನುಂಗೆಲ್ ಬಲ್ಯರ್ಗೆ ತೊಂದೆ ನೆಟ್ ಒಂಜಿ 100 ಗ್ರಾಮ್ಸ್ ಅಂದಾಜದ ತಾವು ಇತ್ತೆಂದಿನ ನಮ್ಮ ಗೆಂಡೆಡ್ ಪಾಡ್ದು ಕಾಯವ ನೋಡು ಇತೇನು ಮುಲ್ಪ ಗಂಜಿನ ಜಾವಾಯಿನ ಆತ್ರೆ ಅಂಚದು ಗೆಂಡಲ ಆಯ್ಕಡೆ ಅರ್ಲೊಂದುಂಟು ನನ್ನ ನಿಕ್ಕು ಮೀನ್ ಪಾಡ್ಗ ಮುಲ್ಪ ರಡ್ಡು ತುಂಡ್ಲ ಪಾಡೊಂದುಲ್ಲೆ ನನ್ನ ತುಲೆ ಕೈಲಿಡಾವಡು ಒತ್ತು ಚಮಚಡಾವಡು ಇಂಚ ಗೆಂಡನ್ ನೆತ್ತ ಮಿತ್ತು ಪಾಡುಡು ಅಪ್ಪಗ ರಡ್ಡು ಸೈಡ್ಲ ಒಂಜೇಲಕ ಕಾಯುಂಡು ಇಜಿನ ಅಡ್ಡಿ ಪಕ್ಕ ಕಾಯುಂಡು ಮಿಡಿಲ್ಡ್ ಕಾಯುಜಿ ಅಂಚದು ಒಂತಂತದ ಗೆತ್ತದು ಇಂಚ ಮಿತ್ತುಲ ಪಾಡೊಲ್ಲೆ ಬೊಕ ನಡು ನಡು ತೂಂದೆಪ್ಪುಡು ಇಜಿಂಡ ಒಂಜೇ ಸೈಡ್ ಪಕ್ಕ ಕರಂಚಿದು ಪೋಪುಂಡು ಅಂಚದು ತೂದು ಅಡಿಮಲ್ ಮಲ್ತಂಡು ತುಲೆ ಒಂಜಿ ಎಲ್ಯ ತುಂಡಿತ್ತಲ್ಲ ಅವು ಕಾಯಿಂಡು ಅವಿನ್ ಗೆತ್ತೊನ್ವೆ ಆ ಬೊಕ್ಕೊಂಜಿ ಉಪ್ಪಡು ಒಂಜಿ ಚೂರು ಕಾಯನಡು ಯಾವಿತ್ತೆ ಅಂದುಲ ಕಾಯಿಂಡು ನಿನ್ನ ದೆತ್ತೊನ್ಗ ನುಂಗೆಲೊಂತೆ ಚೌಲಿ ಆಯ್ಬೇಕ ಮಿತ್ತಡು ಪತ್ತಿನ ಕರಿನ್ ಮಾತ ಗೆತ್ತ ನೋಡು ಸುರುಕು ಇಂಚ ಒಂಜಿ ಎಡ್ಡೆ ಕುಂಟುಡು ಒಚ್ಚಿದ ಗೆತ್ತೊನ್ನ ಆಯ್ತಾ ಬೊನ್ನೆ ಮಾತ ಇತ್ತಂಡ ಅಂಚನೆ ಮೇಳ್ಳಿತ್ತಿನ ಕರಿನ ಇಂಚ ಬಿಸ ತಿಡ್ತುಲೆ ಕೆರೆತು ತೆತ್ತಂಡ ಲಾಯ್ಕ ಪೋಪುಂಡವು ಇಜಿಂಡ ನಮಕ್ ಚಟ್ನಿಗೆ ಅಂಚನೆ ಮಿನಿ ಮೂರ್ದು ಪಾಡ್ಯ ಬಂದಾಂಡ ಚಟ್ನಿ ಕೈ ಪ್ಯಾಪುಂಡು ನೆತ್ತ ಹೊರದ ಮೇಲ್ದ ಕರಿ ಮಾತ ಗೆತ್ತಿಬೇಕ ಒಂದೇನು ಇಂಚತ್ತಲೆ ಎಲ್ಲಿಲ್ಲ ಕಟ್ ಮಲ್ಪೊಡು ನಿಗಲ್ ಬೊಡ್ಡ ನೆಕ್ಕೆ ಒಂಜಿ ಚೂರು ತಾರದೆನ್ನೆ ಪೂಜಿದು ಅಂಚನೆ ಗಂಜಿಲ ಒಣಸ್ ಮಲ್ಪೊಲಿ ಅವಲ ಲೈಕ್ ಹಾಪುಂಡು ಇಂಚನೆ ನಮ್ಮ ನಂಗ್ ಮೀನಿನ ಪುರ ಗೆಂಡೆಡ್ ಕಾಯರೆ ಪಂಡ ಅವು ಲಾಯ್ಕ್ ಇಟ್ಟು ಕ್ರಿಸ್ಪಿ ಹಾಪುಂಡು ಒಂದೊಂತೆ ದಪ್ಪ ಮಾಸದ ಮೀನತ್ತೆ ಅಂಚದು ಕ್ರಿಸ್ಪಿ ದಲ ಹಾಪುಜಿ ಉಳ್ಳಾಯ್ಡ್ ಮಾಸ ಒಂತೆ ಅಂಚನೆ ಇಪ್ಪುಂಡು ಅಂಡ ಉಳ್ಳಾಯ್ಡ್ ಬೇಯ್ತದು ಉಪ್ಪುಂಡು ಮಾತ್ರ ನನ್ನ ತುಲೆಂದು ನಡುತ್ತ ಮುಳ್ಳು ಒಂದೇನು ದಕ್ಕಗೊಂದು ಬೊಡ್ಚಿ ಇದೇನು ಪೂರ ಕಟ್ ಮಲ್ತು ರೆಡಿ ಮಲ್ತೆ ಇತೇನು ಮುಲ್ಪ ಒಂಜಿ ಬಣಲೆಗ್ 2-3 ಚಮಚದತ್ತ ತಾರದೆಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚೈನೆ ನಮ್ಮ ಕಟ್ ಮಲ್ದಿತ್ತಿನಂಚಿಂತ ಬಲ್ಯರ್ನ ಮೀನು ಪಾಡೊನ್ನೋಡು ಒಂದು ದಾಯಿಗೆ ಪಂಡಂಡ ನಮ್ಮೆತ್ತೆ ನಂಗ್ ಮೀನಿನ ಪೂರ ಗೆಂಡೆಡ್ ಕಾಯಡ ಕ್ರಿಸ್ಪಿ ಹಾಪುಂಡು ಇಂದು ಬಲ್ಯರ್ ಮೀನು ಅಂತೆ ಮಾಸದ ಅಂಚದು ಕ್ರಿಸ್ಪಿ ಹಾಪುಜಿ ಐಕೋಸ್ಕರ ಖಾಲಿ ಒಂಜಿ ನಿಮಿಷ ಒಂದು ಫ್ರೈ ಮಲ್ತನೇ ಉಂಡು ಇದುಲ ಬೋಡ್ಡ ಮಲ್ಪಲೆ ಇಜಿಡ ಡೈರೆಕ್ಟ್ ಆದ ನಮ್ಮ ಚಟ್ನಿಗೆ ಪಾಡೊನ್ನುಲಿ ತುಲೇನು ಖಾಲಿ ಒಂಜಿ ನಿಮಿಷ ಒಂದಿನ ಕಾಯೇನಿ ಲಾಯ್ಕ್ ಕ್ರಿಸ್ಪಿ ಹತ್ತಂಡು ನನ್ನ ಚಟ್ನಿಗೆ ಏನು ಮುಲ್ಪ ಒಂಜಿ 500 ಆಜಿ ಉದ್ದ ಮುಂಚಿ ಪಾಡೊಂದುಲ್ಲೆ ಕುದ್ದೆ ಮುಂಚಿಲಂಚೆನೆ ಒಂಜಿ 500 ಆಜಿ ಪಾಡೊನ್ನೋಡು ಸುರುಕುಂದಿನ ಲಾಯ್ಕಡ್ ಪೊಡಿ ಮಲ್ತೊನ್ಗ ಸಣ್ಣ ಪೊಡಿ ಅವಡು ಮಾತ್ರ ಬೊಕ ಖಾರ ತೂವಲ್ಲೆ ನಿಕ್ಲೆ ಕಮ್ಮಿ ಬೋಡು ಪಂದಾಂಡ ಕುದ್ದಿ ಮುಂಚಿನ ಕಮ್ಮಿ ಪಾಡೊನ್ನೆ ತುಲಿ ತನ್ನ ಲಾಯ್ಕಡು ನೀನು ಪೊಡಿ ಮಲ್ತು ಕಂತೆ ಇಂಚ ಸಣ್ಣ ಪೊಡಿ ಅವಡು ನನ್ನ ನಿಕ್ಕ ಒಂಜಿ ರಡ್ಡ ಅರಿಯಾಪುನತ್ತು ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಚೂರು ಪುಳಿ ಒಂಜಿ 5 ಆಜಿ ಬಿತ್ತಾಪುನತ್ತು ಪುಳಿ ಉಂಡು ನೆಟ್ಟು ನನ್ನ ನೆಕ್ಕು ಒಂತೆಂತೆನೆ ನೀರು ಪಾಡ್ದು ಸಣ್ಣ ಕಡೆಯೋಡು ನೀರು ಜಾಸ್ತಿ ಮಲ್ಪೇರು ಪೋಡ್ಚಿ ಒಂಚೂರಿ ನೀರು ತೂದು ಪಾಡ್ದು ಸಣ್ಣ ಕಡೆಯೋನುಡು ತುಲಿಂಚ ಪೇಸ್ಟ್ ಮಲ್ತದಾಂಡು ನನ್ನ ನೆಕ್ಕು ತಾರಾಯಿ ಪಾಡೋನ್ಗ ತಾರಾಯಿ ಮುಲ್ಪೈ ಒಂಜಿ ಅರ್ಧ ಕಡೆ ಆಪುನತ್ತು ತಾರಾಯಿನ ಪೆರೆದು ಗೊತ್ತೊಂದೆ ಆಪುಂಡ ಹೊರನೆ ಪಾಡ್ಲೆ ಇಜಿಂಡ 2 ಸಲ ಮಲ್ತು ಕಡೆಂಡ ಅಂಡು ನನ್ನ ನೆಕ್ಕು ಒಂತೆ ಉಪ್ಪು ಪಾಡೊಂದುಲ್ಲ ಅರೆಪೊಕ್ಕ ತಕ್ಕ ನುಂಗೆಲ್ಡು ಉಪ್ಪು ಉಪ್ಪುಂಡು ಅಂಚ ತೂದು ಬೊಕ್ಕ ಪಾಂಡಾಂಡು ನಾನು ಒಂದಿನ ಸಣ್ಣದಲ್ಲ ಕಡೆಯೋಡು ಬಂದಿಜ್ಜಿ ಒಂಜಿ 4 ಸುತ್ತು ಮಿಕ್ಸಿನ ತಿರ್ಗ ಎರಡೇ ಉಂಡು ತುಲೆ ಖಾಲಿ ಒಂಜಿ ನಿಮಿಷ ಕಾಯದಿನಿ ಲಾಯ್ಕಡ್ ಕ್ರಿಸ್ಪಿ ಹತ್ತಡು ನನ್ನೊಂದೇನು ಅರೆಪುಗು ಪಾಡೋನ್ಗ ನನ್ನೊಂದೇನು ಲಾಯ್ಕಡೆ ಮಿಕ್ಸ್ ಮಲ್ತ ನೋಡು ಬೊಕ್ಕ ಚಟ್ನಿ ಮಲ್ಪೋರ್ ಪಂದಾಂಡ ನಮ್ಮ ಮಣಸ್ ಮಲ್ಪುನ ಒಂಜಿ ಅರ್ಧ ಗಂಟೆ ದುಂಬಾಂಡಲ ಮಲ್ಪೊಡು ದಾಯಪಂಡ ನುಂಗೇಲ್ ಬೊಕ್ಕ ಉಪ್ಪು ಬುಡ್ಪುಂಡು ಇದನ್ನೆಕ್ಕ ತುಲೆ ಸಣ್ಣ ಕೊಚ್ಚಿದಿತ್ತಿನಂಚಿಂತ ನೀರುಳ್ಳಿ ಪಾಡೊಂದುಲ್ಲೆ ನೀರುಳ್ಳಿ ನಂಚೆನೆ ನಮ್ಮ ಮಣಸ್ ಮಲ್ಪುನ ಪೊರ್ತಿಗೆ ಪಾಡೋಡು ಇಜಿನ ಚಟ್ನಿ ಬೇಗ ಪರಂಗುದು ಪೋಪುಂಡು ನಿಕಲ್ ಸುರಿಕೆ ಮಲ್ತದಿ ಏರ್ ಪಂದಾಂಡ ಚಟ್ನಿ ಮಲ್ತದಿ ಇಲ್ಲೇ ನೀರುಳ್ಳಿನ ಬೊಕ್ಕ ಪಾಡ್ನಾಂಡು ಲಾಸ್ಟ್ ಗುಂದಿನಾರ ಮಿಕ್ಸ್ ಮಲ್ತೊನ್ಗ ದಿಕ್ಕೆಲಿ ಇತ್ತಿನಕುಲು ಖಂಡಿತ ಅವ್ರ ಇಂಚ ಚಟ್ನಿ ಮಲ್ಪುಲೆ ಮಸ್ತ್ ಲೈಕ್ ಆಪುಂಡು ಗಂಜಿ ಉನಿಯರೆಗ್ ಸರಿ ಅಂಚಂಡ ರೆಸಿಪಿ ಸ್ಟಾಂಡ ವಿಡಿಯೋ ಗೊಂಜಿ ಲೈಕ್ ಕೊಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್ ಬಾಯ್.